Today you are going to learn some basic commonly used word. The format like English, Kannada, Tudu. Just remember English, Kannada, Tudu. I will not repeat. Okay. Second word is Kannada. Third word is Tudu. Okay. Sit. ಕುಳಿತುಕೊಳ್ಳು, ಕುಲ್ಲು, ಕುಲ್ಲು. ಸ್ಟ್ಯಾಂಡ್, ನಿಲ್ಲು, ಉಂತು, ಉಂತು. ಜಂಪ್, ಜಿಗಿ, ಲಾಗಿ, ಲಾಗಿ. ಕಮ್, ಬಾ, ಬಲ, ಬಲ. ಗೋ, ಹೋಗು, ಪೋ, ಪೋ. ಕಾಲ್, ಕರೆ, ಲೆಪ್ಪು, ಲೆಪ್ಪು. ಹಿಯರ್, ಕೇಳು, ಕೇನ್, ಕೇನ್. ಈಟ್, ತಿನ್ನು, ತಿನ್, ತಿನ್. ಡ್ರಿಂಕ್, ಕುಡಿ. ಪರ್, ಪರ್. पर ಸ್ಲೀಪ್, ಮಲಗು. ಜೆಪ್ಪು, ಜೆಪ್ಪು. ಲಾಫ್, ನಗು. ತೆಲಿಪು, ತೆಲಿಪು. ಟೆಲ್, ಹೇಳು. ಪನ್, ಪನ್. ಟಾಕ್, ಮಾತಾಡು. ಪಾತೆರು, ಪಾತೆರು. ರೀಡ್, ಓದು, ಓದು, ಓದು. ರೈಟ್, ಬರೆ, ಬರೆಲ, ಬರೆಲ. ರನ್, ಓಡು. ಬಲಿಪು, ಬಲಿಪು. ವಾಕ್, ನಡೆ, ನಡಪು, ನಡಪು. ಗಿವ್, ಕೊಡು, ಕೊರು, ಕೊರು. ಟೇಕ್, ತಗೋ. ದೇತೋನು, ದೇತೋನು. ಥ್ರೋ, ಎಸೆ. ದಕ್, ದಕ್. ಗೆಟ್ ಅಪ್, ಏಳು. ಲುಕ್, ನೋಡು. ತೂಲ, ತೂಲ. ವೇಟ್, ಕಾಯು, ಕಾಪು, ಕಾಪು. Just learn, remember. Thank you. Happy learning.